ರಂಜಿತಾ ಗೌಡ ಉಳ್ಳೇರೆ. ಹಾಂ ನಮಸ್ತೆ. ಇರೋಬದಾರೆ ಯಾನಿನ್ ದಾಲು ವೀಡಿಯೋಗೆ ಈಜಿ ರಂಜಿತನ ಇಲ್ಲಡೆ ರೋಡ್ ಓಪನ ಇಂದೇನ ರೋಡು ರಂಜಿತನ ಇಲ್ಲಡೆ. ಹಾಯ್ ಗಾಯ್ಸ್, ಯಾನಿನಿ ಅತ್ತಿಗೆನೆಲ್ಲಡೆ ಬೈದೆ. ಅತ್ತಿಗೆನ ಇಲ್ಲೋಕೆಲೆ ಅಂಚ ಅಡೆ ಬೈದೆ. ಏರು ಪೂರ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಂತಿದ್ದಾರೆ. ಸಬ್ಸ್ಕ್ರೈಬ್ ಮನ್ಪಲಿ, ಲೈಕ್ ಆ್ಯಂಡ್ ಶೇರ್ ಮನ್ಪಲಿ, ಕಮೆಂಟ್ ಮನ್ಪಲಿ. ಯಾನ ಪಪ್ಪಲ ಬರ್ತೀನಿ ಇಡೆಗೆ ಅಂಚ ಬಂಟ್ವಾಳ ರಾಯ್ಡ್ ಬಡೆ ಪೋದ್ವರ್ಕ್. विष्णुं शशिवर्णं चतुर्भुजं प्रसन्नवदनं ध्यायेत् सर्वविघ्नोपशान्तये। तस्मै श्री गुरुवे नमः। ರಂಜಿತಾ ಗೌಡ ಉಳ್ಳೇರೆ. ಹಾಂ ನಮಸ್ತೆ.
ಇರಬಹುದಾರೆ ಇರ್ನ ರಂಜಿತಾನೆ ಗೊತ್ತು నాకు ದೇವರ ಭಕ್ತ ರಂಜಿತ ಗೌಡ ಎನ್ನಣಿ ಯಾರು ಚಿಕ್ಕಿ itu dannya nih Asineka ಪೊನ್ನೋಲಲ್ಲಿ ಎತ್ತದ ಪಲ್ಲೆ ಪೊರ್ಲುದ ಜವನೆ ಗಾಯ್ಸ್ ಗಾಡಿಗೆ ಸ್ಟಿಕ್ಕರ್ ಕಟ್ಟಿ ಅಂತ यानी दाल वीडियो गई ini butagundu anca చేపల దప్పు కొయ్యర బట్టి గుడ్డ దో గుడ్డ పక్కన మళ్ళీ పక్కిరన్న గుడ్డ tuh guys pakiran na gudde ఇందులో తీరపన్నే రంజితన ఇల్లడి రోడ్ ఓపెన ఇందేనా రోడ్డు రంజితన ఇల్లడి